ಕಂಟೆಂಟ್ ಕಂಟೆಂಟ್ ಜೋಕ್ಲು ಜೋಕ್ಲು ಜೋಕ್. ನೋಡಿ ನೋಡಿ, ಎಲ್ಲರೂ ನೋಡಿ. ಇನ್ನೊಂದು ಪಾಪ, ಇನ್ನೊಂದು. ಸಬ್ಸ್ಕ್ರೈಬ್ ಮಾಡಿ. ಸಬ್ಸ್ಕ್ರೈಬ್ ಮಾಡಿ ಅಂತ ನಾ ಹೇಳ್ತಾ ಉಂಟು, ನನ್ನ ಚಾನೆಲ್ಗೆ ಮಾಡ್ಬೇಕಂತ. ಹಾಕೊಂಡು ಐನು ಅನ್ಬಿಡು, ಅವು ಲಕ್ಷ ಗಟ್ಟಲೆ ದುಡ್ಡು. ಲಕ್ಷ ಗಟ್ಟಲೆ ತೊಂದರೆ ಕಾಸು. ಚಂಡಿ ಕುಜಲ್ ಕತ್ತಿ ಕೊರ್ಲಿ ಅಮ್ಮ ಬೇಗ. ಇನಿ ಒಂಜಿ ಡೀಲ್ ಉಂಡು ಸೀತಾ ಗಾಯ್ಸ್. ಕತ್ತಿ ಕತ್ತಿ ವಿಷ ನೋಡು. ಮಠಾಶ್ ಜೋಡು. ಬೆಲ್ಲಿ ನನ್ನ ತಂಟೆಗೆ ಬಂದರೆ ಅಷ್ಟೇ ರೌಡಿಸಮ್. ಯಾನ್ ಕತ್ತಿ ಪತ್ತೊಂದು ದೂರ ಪೋಪುಂಡು ಅಂದ್ ಥಿಂಕ್ ಮಂತೊಂದು ಇಪ್ಪಾರು ಇಕ್ಲಿಗಿತ್ತೆ ಗೊತ್ತಾಪುಂಡು. ಬಲೆ ಪಂತಿದ ರಾಸಿ ಕಾರೆ ಮುರ್ಕುಂಡು. ಗಾಯ್ಸ್, ಯಾನ್ ದಾಯ ಬತ್ತಿನ ಪಂಡ ಇರೇ ಬೋಡಿತ್ತನು ಬಾರದಿರೆ ಒಣಸುಗ್ ಅಯ್ನ್ ಕಡ್ಪೆರೆ ಬತ್ತಿನ. ಬಲ್ಲೆ ಬಲ್ಲೆ ನಿಂಕಲ್ನ ತೋಟ ಪಂತಿ ಜಿಂಜಿದುಂಡು. ಉಂದು ಇರೆ ಮಲ್ಲಾಂಡ್ ಬೊಡ್ಚಿ. ಮೈ ಗಾಡ್, ಕಂಡದು ಲೇತ್ ಸೋಕುಂಡು. ಎಂಕಲ್ನ ಪಂಪ್ ಶೆಡ್. ಎಸ್, ಉಂದು ಪರ್ಫೆಕ್ಟ್ ಒಟ್ಟೆ ಆತುಂಡು. ಇರೆ ಕಡ್ಪೆರ್ ರಡ್ಡ್ ಕೈ ಬೋಡಾಪುಂಡು. ಅಂಚೆ ಅಂಚನೆ ವೀಡಿಯೋ ಮನ್ಪುಜಿ, ವೀಡಿಯೋ ಮನ್ಪೆರೆ ಆಪುಜಿ. ಮೂಲು ಎಲ್ಲ ಮೊಬೈಲ್ ಇಪ್ಪುಲಕಲ ಇಜ್ಜಿ. ಒಂಜಿ ಇರೆನ್ ಕಟ್ ಮನ್ಪುನ ಶೂಟ್ ಮನ್ಪೆ. 1 2 3 ಗೋ. ಅಂಚ ಮನ್ಪೊಡಾಪುಂಡು, ಅವು ಸರಿ ಆಪುಜಿ. ಓಕೆ, ಯಾನ್ ಇರೆ ಕಟ್ ಮಂತದ್ ಬುಕ್ಕ ತಿಕ್ಕುವೆ. ಆಂಡ್ ಗಾಯ್ಸ್, ಈ ತೀರೆ ಕೊಯ್ಯೆ ನನ್ನ ಈ ತೋಟ ಇಜ್ಜಿ, ನನ್ನ ಮಿತ್ತ ತೋಟಕ್ಕೆ ಪೋಡಾತೆ. ಸೊ ಮಿತ್ತ ತೋಟಕ್ಕೆ ಪೋವೊಂದುಲ್ಲೆ. ಪತ್ತು ದನ್ನ ತಿಕ್ಕುಂಡಿರೆ. ಬಲೆ ಪೊಯ್, ಮಿತ್ತೊಂಜಿ ತೋಟ ಉಂಡು ಎಂಕಲ್ನ, ಅವ್ಲು ಇರೆ ಮೂಲು ಉಂಡು. ಜಿಂಜ ಇರೆ ಉಂಡು, ಬಟ್ ಅವು ಕೀತ ಆತನ, ಅಂಚ ಯೂಸ್ ಮನ್ಪೆರೆ ಆಪುಜಿ ವನಸ್ಸಿಗೆ. ಸೊ ಚಲೆಂಗೆ ಹಮ್. ಬ್ಲೂ ಐಸ್ not ice ಹೋಲ್ದಿ ready. ಪತ್ತು ದಿಕ್ಕುಂಡು ಯಾಂದ. ಇರುವ ಇರೆ ಬೋಡಿಗೆ ಪತ್ತಾಂಡು ನನ್ನ ಪತ್ತು ಈ ತೋಟ ತಿಕ್ಕು ಗೆರುತ್ತದೆ. ಮುಲ್ತು ಕಟ್ ಮನ್ಪುಗ ತಿಕ್ಕು. One hour later. ಆಂಡ್ ಇರೆ ಕೊಯ್ದಾಂಡ್ ನಾನು ಅದನ್ನು ದೆಕ್ಕೊಡು, ದೆಕ್ಕದು ಕ್ಲೀನ್ ಮಂತಿಡೋಡು. ಬುಕ್ಕ ಕೋರಿ ಕೊನರಡು ಕಜ್ಪುಗು. ಹ್ಞೂ, ಸ್ಟವ್ ನಾಗೆ ಸಣ್ಣ ದಿಕ್ಕೊಡು. ಹಾಂ, ಉಳ್ಳೆ ಉಳ್ಳು ಅಡಿಗೆದಾರ ಬತ್ತೇರಿಗೆ ಅಡಿಗೆ ಇನ್ನು ಮತ್ತೆ ರೆಡಿ ಮಾಡ್ತು ಕೊರಡಿತ್ತೆ. ವಿಶಾಲಕ್ಕ ದೆಕ್ಲೆ ಸೋಕಂತದ್ದು. ಓ ಬಾಲ್ದಿಯಾ ನೀರು ಬರ್ಚದೆ ಗುಪ್ಪೆ. ದೆಕ್ಕೊಡ ಕೊರ್ಲು ದೆಕ್ಕದು ಕೊರ್ಪೆ. ಅವು ಪಿದೆ ಇರ್ದು ಯಾನ್ ಚೂರು ಬುಕ್ಕದೆ. ಕೋರಿ ಎತ್ತಿ ಏಳು ಕಿಲೋನಾ? ಹಾಂ, ಕೋರಿ ಬತ್ತಂಡು. ಹ್ಞೂ, ಚಿಕನ್ ಕೊಯ್ಯ ಇರುವ ಮುಟ್ಟ ಕೊಯ್ಯೆ. ಮಾಸನ ಕ್ಲೀನ್ ಮಾಡ್ತಿದ್ದೋಡು. ಆ ತಜಪ್ಪುನ ಒಂದು ಉಂಡತೆ ಮರತ ತುಂಡು. ಅವು ಇಜ್ಜಿನ ಮುಳಿತ್ತನ ಓಡಿ ಹೋತು ಇಜ್ಜಿ. ನಾಡ್ದು ಬೋಡದಿತ್ತೆ ಬೋಡ್ಚ ಪ್ಯಾರಿಸಿಡ್ ಅಟ್ಟಾಡ್ ಬರೋದು ಇಜ್ಜಿ. ಹಾಂ, ಮಲ್ಲತೆ. ಹಾಂ ಅಕ್ಕ, ಒಂಜಿ ಪಾತ್ರ ಪೊಡಿಗೆ ಮಲ್ಲ ಮಲ್ಲ ಕೋರಿ ಪಾಡ್ಯರೆ, ಕೋರಿನ ಪಾಡ್ಯರೆ, ತೋಪು ಕೋರಿ ಪಾಡ್ಯರೆ. ಓ ಅವೋ ದೆಕ್ಕದು ಕೊರ್ಲೆ ಸೋಪ್. ಒಂದು ಬಿರಿಯಾನಿ ದಾನಾ? ಒಟ್ಟೆ ದಾಲ ಒಂದು ಒಂದು ಪೀಸ್ ಪಾಡ್ಯಾರ. ಇಂದ್ಯಾ ಒಂದ ಯಾವ ಆಯ್ತು ತುಲೆ. ಜೆ ಸಿ ಪಿ ಮಾಮ್, ಜೆ ಸಿ ಪಿ ಹತ್ತು. ಹಾ, ಗೊಬ್ಬು ನೋಡ. ಅವೇ ಕ್ಲೀನ್ ಫಂಡ ಹಾಕ್ಲಿಕ್ಕೆ ಅವಿ. ಇದು ಸಾಧಾರಣ ಬೇಲೆ ಅಂಡ್ ಇಲ್ಲ ದೊಲೈಚೂರು ಆಯ್ತಾನ ಐಟಮ್ ಆಯ್ತು ತೂಕ ಬಲಿ. ಇದಾಯ್ತಮ್ಮ ಮಂತೊಂದಿದ್ದೀನಿ ಆಯ್ತಾ. ಪಾಯಸ ಬೇ. ಓ, ಪಾಯಸ ತಿಂದು. ಇದು ಪಾಯಸ ನಮ್ಮದು. ನೆಂಚಿನ ಕಕ್ಕ ವೆಜ್ ಟೊಮೆಟೊ ಸಜ್ಜೆ ಕೋರಿದ ಕೆಲಸ ಅಂಡಿ ನಾನು. ಒಂದು ನಿಮಿಷ, ಮೂಲ ಅಕ್ವೇರಿಯಂ ಗಾಳಿ ಬರೋದು ಇಚ್ಚಿಗೆ ಸರಿ ಮನ್ಪುಡು ನಾನು. ಮಿಷನ್ ಸರಿ ಉಂಡು. ಮಿಷನ್ದ ಸೈಡ್ ಗಮ್ ಉಂಡತೆ, ಅವು ಪೋತು ನಾನು ಮೋಸ್ಟ್ಲಿ ಪಡು ಫೇವ್ರೇಟ್ ಚೂರು ಫುಡ್ ಪಾಡು ಬಾ. ಗಾಯ್ಸ್, ಇತರ ಪೇಂಟೆಗೆ ಪೇರುಂಡು, ಮಲ್ಲಿಗೆ ಕೊನರುಡಿಗೆ, ಪೂ ಕೊನರುಡಿಗೆ. ಅಂಚ ಪೇಂಟೆಗೆ ಪೋದು ಮಲ್ಲಿಗೆ ಕೊನಪೆ ಬಲೆ ಪೊಯ್. Helmet very very important. Helmet ಪಾಡು ನೋಡು. ಬಲೆ ಪೊಯ್. ನಮ್ಮ ಹಯ್ಯಾಬುಜ ಚಕ್ಕರ್ ಪೆ ಮಾತ್ರ ತಾ. ಓಕೆ ಗ್ಯಾಸ್, ಪಿದಾಡುವೆ. ಮೊಗ್ಗು ಮಲ್ಲಿಗೆ ಉಂಡಾ? ಮೊಗ್ಗು ಮಲ್ಲಿಗೆ ಏತಾಯ್ತು? ಓ, ಭಟ್ಕಲ್ ಒಂದು ಒಂದು ಕೊರ್ಲೆ 100 ರೂಪಾಯಿದ ಗೊರ್ಚಿ. 100 ರೂಪಾಯಿ ಇದೆ. ಚೇಂಜ್ ಗಾಳಿ. That guy is doing. ಇದಾಯ್ತಕ್ಕಂದು. ಬಿರಿಯಾನಿ. ಚಿಕನ್ ಬಿರಿಯಾನಿ, ರೈಸ್ ಎಡ್ಡೆ ಅವಳು. ದಾಯ್ತ ಬರ್ರಿ ರೆಡಿ. ಸೇಮಿಗೆ ಉಲ್ತಮ್ಮ. ಹಾಂ, ಇದಾಯ್ತು ಅವನು ತುಕ. మీకు దాని తారాయి పడుతుంది అది. ಓ, ಶುಂಠಿಯಾ? ಶುಂಠಿ ಬಾಡುದಿಲ್ಲ ಅಚ್ಚು. ಹಾಂ, ಸ್ವಲ್ಪ ಹೊತ್ತು ಪಾಡೋಣ. ಯಾವ ಯಾವಂದ? ಮಿಂಟ್. ಪಂಡೊಂದು ಇದೆ ಪುದೀನ ಸೊಪ್ಪು ಮಿಂಟ್ ಪನ್ಪುನೆತ. ಇಂಚ ದೆಪ್ಪರ್ನ? ಅಂಡ ಪಚ್ಚೆ ಇತ್ನ ಮಾತ್ರ ದೆಪ್ಪಿ, ಕಪ್ಪಾಯಿನ ದೆಪ್ಪೊಡ್ಚಿ ನಾನು. ನಟ್ ಏತುಂಡಕ್ಕ? ನಾಡ್ದು ದೆಪ್ಪುದಿಲ್ಲ. ಇದಾಯಗ್ ಕಡೆನಗನ. ಕೋಡೆ ಇದು. ಫೈಲ್ ಮಂತಾರ ನಿಕ್ಲು. ಫ್ರಿಜ್. ಇದು ಫ್ರೆಶ್ ಇಜ್ಜಿ ಚೂರ್ಲ. ಚೂರು ಕಪ್ಪಾಯಿನ ಓಕೆ ಆಯ್ತಾ? ಫುಲ್ ಗ್ರೀನ್. ಫುಲ್ ಗ್ರೀನ್ ಇಜ್ಜಿ ಒಂಜಿಲ ಪುರಾಣ ಮಾತು ಕಪ್ಪಾತುಂಡು ಚೂರು ಮಾತಲ್ಲ. ಜಾಸ್ತಿ ಗ್ರೀನ್. ಓಕೆ ಓಕೆ, ಕಮ್ಮಿ ಆಡದೈತೆ ಅನ್ಪೋರಿ. ಯಾವಂದ ಪ್ರೀತ್? ಹಾ, ಅದೇ. ನಿಂದಾಯ್ತು ಅನ್ಪೇರ್ ನನ್ನ. ಮೇಲ್ಗೆ ಪಾಡದೆ. ದಮ್ಮು ಕಟ್ಟಿಸುವ ವಿಧಾನ. ಆ? ದೆಪ್ಪುಜಿ ದೆಪ್ಪುಜಿ ಉಲಾಯಿ ಬಿರಿಯಾನಿ ಉಂಡು. ತಿರ್ತು ಸೂಪರ್ ತಂದಿಜ್ಜಿ ಆಯ್ತಾ? ಪ್ರೊಸೆಸ್ ನಂಗೆ ಗೊತ್ತುಜ್ಜಿ. ದಾಯ್ತನ ದಮ್ಮು ಕಟ್ಟಿಸವನಿಗೆ. ಅಕ್ಕ ಅಕ್ಕ, ದಮ್ಮು ಕಟ್ಟಿಸನ ದಾಯ್ತ ಯೂಸ್ ಉಂಟು ಪರಪ್ಪೋ ಮಾರಾಯ. She said, I don't know, let's see. ಜೋಕ್ಲು ಇಲ್ಲಿ ಕಂಟೆಂಟ್ ಕಂಟೆಂಟ್. ಜೋಕ್ಲು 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 ಜೋಕ್ಲು. ಹಾಯ್ ಗಾಯ್ಸ್. ಮನ್ ಮನ್ವಿತ್ ಯಶಸ್, ನಿಮ್ಮ ಹೆಸರು ಮರ್ತಾ ಇತ್ತು ನಮ್ಗೆ. ಲೈವ್ ಅಲ್ವಾ? ಹಿತಾಂಶಿ. ಲೈವ್ ಅಲ್ಲ, ವ್ಲಾಗ್. ಮತ್ತೆ ಎಡಿಟ್ ಮಾಡಿ ಹಾಕ್ಲಿಕ್ಕೆ. ಅಲ್ಲಿಲ್ವಾ? ಲೈವ್. ಅವರೆಲ್ಲ ಇದು ಮಾಡ್ತಾರೆ, ಕಟ್. ಅಲ್ಲಿ ನಾನು ಸಬ್ಸ್ಕ್ರೈಬ್ ಹೇಳಲಿಕ್ಕೆ ಬರ್ತೀರಲ್ಲ. ಹೇಳಿ, ಸಬ್ಸ್ಕ್ರೈಬ್ ಹೇಳಿ. ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಅಷ್ಟೇ. ಹೇಳಿ ಹೇಳಿ. ನನ್ನದು ಚಾನಲ್ಗೆ ಲೈಕ್ ಅಂಡ್ ಸಬ್ಸ್ಕ್ರೈಬ್ ಮಾಡಬೇಕು. ಪ್ರೋ Support gaming ಮಾಡಿ. ಯಶಸ್ ಮ್ಯಾಕ್ಸ್. ಇನ್ನು ಫೇಸ್ ರಿವೀಲ್ ಮಾಡಲಿಲ್ಲ ಇವತ್ತ ಈ ಫೇಸ್ ರಿವೀಲ್ ಆತೀಜಿಗೆ ಎಂ ಬಿ ಆತಾ ಎಂಜಿನ ಫ್ರೀ ಫೈರ್ ಗೇಮ್ ದೇವರಿ ಉಲ್ಲೇತ ಟೋಟಲ್ ಗೇಮಿಂಗ್ ಅಣ್ಣ ಪುದರ್ ಎಂಚಿನ? ಅಂಜು ಬಾಯ್. ಹಾ, ಅಜ್ಜು ಬಾಯ್ ಅಜ್ಜು ಬಾಯ್ ಅಜ್ಜು ಬಾಯ್ ಅಜ್ಜು ಬಾಯ್ ಸ್ಪಾಟೆಡ್. ಯಶಸ್ ಪ್ರೋ ಗೇಮಿಂಗ್ ಮ್ಯಾಕ್ಸ್ ಚಾನಲ್. ಸತ್ಯ ವ್ಲಾಗ್ ಮಾಡಿ. ವ್ಲಾಗ್ ನಡೀತಾ ಇದೆ, ಲೈವ್ ಲೈವ್ ನಡೀತಾ ಇದೆ. ಇದು ನಡೀತಾ ಉಂಟು. ಇವರದ್ದು ಗುರ್ತುಂಟಾ? ಅವ್ರದ್ದು ಯಾರು? ಇದ್ರ ಗುರ್ತ ಫಸ್ಟ್ ಕೇಳಿ. ಏಯ್ ಏಯ್ ಏಯ್, ಕ್ಯಾಮರದ ಒಳಗೆ ತೋರಿಸ್ತೀಯಾ? ಈಗ ಕೆಳಗೊಂದು ಮಲಗಿದೆ. Hi guys, I am ನಾಯಿ ಮರಿ. ಹಾ. And I want to do He is talking about him. ಇವರೇ ನಾಯಿ ಮರಿ. ಪಾಪ, ಇದಕ್ಕೆ ತುಂಬಾ ಹೆದರ್ಕುಂಟು. ಈಗ ಹಂದಿ ಮರಿ. ಎಸ್ ಎಸ್ ಮನ್ವಿತ್, ಅದೇನಾ ಮೇಲೆ ನೋಡ್ತಾ ಇದೆ? ಕೆಳಗೆ ನೋಡ್ಲಿಕ್ಕೆ ಇಷ್ಟ. ಈಗ ನೋಡಿ ನೋಡಿ, ಎಲ್ಲರೂ ನೋಡಿ. ಇನ್ನೊಂದು ಪಾಪ, ಇನ್ನೊಂದು. ಸಬ್ಸ್ಕ್ರೈಬ್ ಮಾಡಿ. ಸಬ್ಸ್ಕ್ರೈಬ್ ಮಾಡಿ ಅಂತ ನಾ ಹೇಳ್ತಾ ಉಂಟು. ನನ್ನ ಚಾನಲ್ಗೆ ಮಾಡ್ಬೇಕಂತ. ನಿನ್ನ ಚಾನೆಲ್ ಹೆಸರೇನು? ಅವನದುಂಟು ಚಾನಲ್. ಹೌದು, ಅದೇ ಹೆಸರು ಕೇಳ್ತಾ. ಪ್ರೋ ಗೇಮಿಂಗ್ ಯಶಸ್ ಮ್ಯಾಕ್ಸ್. ಎಸ್ ಎಸ್ ಮ್ಯಾಕ್ಸ್. ನೀವು ಹಾಕಿ ಲಿಂಕ್ ಡಿಸ್ಕ್ರಿಪ್ಷನ್ಗೆ. ಓಕೆ ಓಕೆ, ಡಿಸ್ಕ್ರಿಪ್ಷನ್ ಅಲ್ಲಿ ಲಿಂಕ್ ಹಾಕ್ತೇನೆ. ಮೂರು ಮೂರು ಇವನನ್ನು ಹಾಕಿಬಿಡಿ ಡಿಸ್ಕ್ರಿಪ್ಷನ್ಗೆ. ಎಂತ, ಅವನದು ಚಾನೆಲ್ ಇದೆಯಾ? ಇಲ್ಲ, ಇದುಂಟು. ಯಾವುದು? ನನ್ನ ಹತ್ರ. ಇನ್ಸ್ಟಾಗ್ರಾಮ್? ಇಲ್ಲ, ಅದು ಅಮ್ಮನ ಹತ್ರ ಉಂಟು. ಅವನ ಹತ್ರ ಎಂತ ಇಲ್ಲ. ಎಂತ ಇಲ್ಲದಿದ್ರೆ ಒಳ್ಳೇದು. ಅಯ್ಯೋ ದೇವ, ಹಗ್ ಹಗ್ ಪಾಪ. ಈಗ ಇಲ್ಲಿಬ್ಬರು ಈಗ ಅಣ್ಣ ಅಣ್ಣ ಈಗ ಈಗ ಅಣ್ಣ ಹಗ್ ಇಲ್ಲಿ ನೋಡು. ಅದನ್ನ ಬಿಡಿ, ಸಾಕು ಸಾಕು, ಅದು ಆಗ್ಲಿ ಹೋಗ್ಲಿ. ಎಷ್ಟು ಉಪದ್ರ ಮಾಡ್ತೀರ ಅದಕ್ಕೆ ನೀವು. ಅದೇ ಮಾರ ಪಾಪ, ಹೋಗ್. ಅಯ್ಯೋ ಪಾಪ, ಮಲಗಿಸಿ. ಮಲಗಿಸಿ ಬಿಡದನ್ನು ಬಾಕ್ಸ್ ಅಲ್ಲಿ ಹಾಕದನ್ನು ಬಾಕ್ಸ್ ಅಲ್ಲಿ. ಒಂದು ಮಾಡು. ಈಗ ಇನ್ನೊಂದನ್ನು ತೆಗಿ. ಅದಿರ್ಲಿ ಒಳಗೆ, ಅದಕ್ಕೆ ತಂಪಾಗ್ತದೆ, ಕೂಲ್ ಆಗ್ತದೆ. ಕೂಲ್ ಕೂಲ್, ತಂಪು ತಂಪು. ಓಕೆ, ಮಲಗ್ಲಿ. ಬಿಸಿಲಿಗೆ ಇಡ್ಬೇಡ್ವಾ? ಇಲ್ಲ. ಬನ್ನಿ ಬನ್ನಿ, ನಾವು ಹೋಗೋಣ, ಒಳಗೆ ಹೋಗೋಣ ಬನ್ನಿ. ಕೈ ತೊಲೀರಿ ನೀವು ಫಸ್ಟ್. ತೊಳಿತೆ ನಿಮ್ಮದು ಕೈ. ತೊಲಿ ತೊಲಿ, ಅಲ್ಲಿ ತೊಲಿ, ಕೈ ತೊಲಿ. ನಮಗೆ ಗೊತ್ತುಂಟು ಎಲ್ಲಿ ಮಾಡ್ಬೇಕು, ಎಲ್ಲಿ ತೊಳಿಬೇಕಂತ. ವಾಚ್. ವಾಟರ್ ಅಲ್ವಾ? ಅದೇ. ಹಾ, ಮತ್ತೇನು, ನಂಗೆ ತೊಳಿಲಿಕ್ಕಿಲ್ವಾ? ಮಾಮೂಲು ತೌಲ್. ಬಾಬಾ ಜನ ಕೂಯ್ಕೊಂಡು ಮಗರೆ ರೈ ಇವತ್ತು ಜನ ತುಯ್ಯರ್ ಮೇಲೆ ಲೈನ್ ಉಂಡೆನ್ನ. ಹಾ ಹಾ ಹೂ ಪೇಪರ್. 4000 ಜನ ನಮ್ಗೆ. 4000 ಜಾಸ್ತಿ ಬೇಡ, 13. ಅಪ್ಪ ಜಾಸ್ತಿ ಅವ ಅವ್ವೇನಾ ಬುಕ್ ಒಂದು. ಜಿಂಜ ಬಾರ್ದು ಎಂಕ್ ನೆನಪಿಜ್ಜಿ. ಎಂಕ್ ಲಿಂಕ್ ಕಳಪಡು ಎಣ್ಣೆ ಎಂಕ ಎನ್ನ ನೆಕ್ ಐನ ಟಚ್ ಅನ್ಪುಜಿ. ಅಂದ ಈರ್ನ ಉಂಡತೆ ಒಂಜಿ. ಅತ್ ಎನ್ನ ಅಂಡ ಎನ್ನ ಅಂಡತ್ ಎನ್ನ ನೆಕ್ ಐನ ನೋನ್ ಬರಪುಜಿ. ಎನ್ನ ಎಂಕಲ ಎನ್ನ ಐತೆ ಉಪ್ಪುಂಡತ್ತ. ಐತೆ ನಮ್ಮ ಐತೆ ಪಾಡ ಇರ್ತ. ಐತೆ ನೆಕ್ ಲಿಂಕ್ ಮನ್ಪುರ. ಆಪುಂಡು. ಐನು ಅನ್ಪುಡು ಅವು ಲಕ್ಷ ಗಟ್ಟಲೆ ತುಂಡು. ಲಕ್ಷ ಗಟ್ಟಲೆ ತುಂಡು ಕಾಸು. ನಾನು ಆವಡ ಅಂಚಿನ ಅನ್ಬಿಡು ಬುಕ್ ಎಂಜಿನ ಅದು ಕಾಸದಿಂದ ಅತ್ತು ಜಾಸ್ತಿ ಇಂದು ಆಪುನ. ಜಾಲಿಗೆ. ಇದು ನಾವು ಕದಲ್ಲ ಎನ್ನ ಮೊಬೈಲ್ ಒಳಗೆ ಹಾಕಿದೆ ಐಟಿಂದ 500 ಕಾಲ್ ಬರ್ಪು. ಹೌದಾ? ದಿಪ್ಪು ಜೈದು. ಆಯ್ತು ಸರ್. ಇನ್ವೆಸ್ಟ್ಮೆಂಟ್ ಅವಳು ಕುಳ್ಳೆ ಬಾವ ಇದು. ಡ್ಯಾಡಿ ಟಾಕಿಂಗ್ ಹರಿ. ನಮ್ಮ ಜಾತ್ರೆ ಸಿಕ್ತಿದ್ದು ಕೊಡಿ ಅಪ್ಪ ನಮ್ಮೂರಲ್ಲಿ. ಇವತ್ತು ತಿಂದು ಕೊಡ್ತಾರೆ. ನನಗೆ ಬೇಡ ಬಿದ್ದರೆ ಅದು. ವಿಡಿಯೋ ಮಾಡ್ತಾ ಇದ್ದೀನಿ. ಅವು ಮಿಠಾಯಿ. ಯಾವ? ಸ್ವೀಟ್ ತಿನ್ಬೇಕಿಲ್ಲ ಡಾಕ್ಟರ್. ಶುಗರ್ ಶುಗರ್. ಆ ಮಾಡು. ಎಸ್. ಕ್ಲಾಪ್ಸ್. ಕ್ಲಾಪ್ಸ್ ಮಾಡಿಲ್ಲ, ಈಗ ಮಾಡಬೇಡಿ. ಸೇಮ್ ಅದಡ್ಡಿಯೆ ಮೇಕಪ್ ಮಾಡಿದೆ, ಸೇಮ್ ಅದಡ್ಡಿಯೆ. ಕಾಲು ಸೇಮ್ ಅದಡ್ಡಿ. ಚಿಕ್ಕಪ್ಪನ ಮಗೆ. This is ಇಪ್ಪಡಿ ಇಪ್ಪಡಿ. ಅಂಗಡಿದವರಿಗೆ ಜೂರು ಹೊಡ್ನೆ. ಹೌದಾ ನೆಂಚ ಹೌದು. ವಿಡಿಯೋ ಯಾವ ಯಾವ ಯಾವ? ಆರೋಪ. ಲತ್ತನ ಎಂಕ್ಲೆ. ಹಾ ಇಪ್ಪಡ ಅಂದು ವಿಡಿಯೋ ಬರ್ಪುಣದ ಐಟ್ ಒಂದು ಆಯ್ತು ಮಾತುಂಡು ಚೂರು ಚೂರು. ಯಾವ ಯಾವ ವ್ಲಾಗ್ ದಕ್ಲಿಗೆ ಏ ಸುಕ್ಕ ಹೀರೆ ಚೂರು ಕಪ್ಪಾತು ನಮ್ಮದು. ಹಾ ಬಿರಿಯಾನಿ ಬರಡು, ಬಿರಿಯಾನಿ ಬಿರಿಯಾನಿ. ಬಿರಿಯಾನಿ ಹೊರ ಬೈದಿನಿ ಈ ಮೀಡಿಯಂ ಅನ್ಪಂದೆ ಪಾಡೊಡ್ಚಿ ಬಣ್ಣ. ಪಾಡು ಪಾಡು. ಪಾಡು ಪಾಡು. ತುಂಡು ತುಂಡು. ಅಂಚನೆ ಮನ್ಪುನೆ ಅಂಡ ತುಂಡು ಅಂತ ಎಲ್ಲಿ ಅಂಡ ಅಂಚ ರಡ್ಡು ಪಾಡ್ನೆ. ಯಾವ ಯಾವ ಯಾವ? ಪಿಂಗನಿಗೆ ಚೂರು ಕಜಿಪ್ಪು ನುಪ್ಪು ನಿಂತ ಲೆವೆಲ್ ಅಂತ. ಗಡ್ಡೆ ಆತನ. తెలిపిలి తెలిపి తెలిపి వర తెలిపిలి తెలిపి వర తెలిపి తెలిపిలి తెలిపిలి అవా ಚಿಕ್ಕ ಎಸ್. ಒಣಸಾಂಡ್ ಗಾಯ್ಸ್. ಚೂರುಂಡೆ ಆನಂದೆ. ನಾನು ಅಜೆಪ್ಪುಣೆ. ನಿಕ್ಕಿತ್ತ ಜ್ವರ ಕಾಯನುಂಡಾ ಇಚ್ಚದ. ಬಾವಾ ಆಯ್ತಲ್ಲ ಪನ್ಲೆ ಬಾವಾ. ಮಾತ್ರ ಬರ್ತಾನಲ್ಲ. ಬಚ್ಚಿನ ಗೈಸ್, ಮಾಮಿನಕ್ಲ ಅಂಗಡಿಗೆ ಬತ್ತಿತ್ತಾರೆ, ಅಂಚ ಫುಲ್ ಶಾಪಿಂಗ್ ಮಾಡ್ತಿದ್ದಾರೆ. ಫುಲ್ ಯಾನ್ ಒಯ್ತು ಪಾಡ್ದೆ, నేను ಪೂರ ನೀಟ್ ಆದ್ ಮಡಿತಿದಿರೋಡು. ಬುಕ್ ಈ ವಿಡಿಯೋ ನಿಕ್ಲೆಗ್ ಚೂರಲ್ಲ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಕೊರ್ಲೆ, ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ. Thank you for watching, bye.